ಹಾಯ್ ಲವರ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಿರಲ್ಲ ಇನ್ನಿಲ್ಲ ಸೇಮ್ ಒಂಜಿ ಡೈಲಿ ರೂಟೀನ್ ಪಾಡುಗ ಅಂದು ಒಂಜಿ ವೀಡಿಯೋ ಸ್ಟಾರ್ಟ್ ಮಾಡ್ತಿದ್ದೆ ಅಂಚನೆ ಒಂಜಿ ಪ್ಲ್ಯಾನ್ ಉಂಡು ಒಂಜಿ ಫುಡ್ ಪ್ರಿಪೇರ್ ಮಾಡ್ಕೊಂಡು ಬಂದು ಸೊ ಇದು ಕಾಂಡೆ ಒಂದು 2 ಗಂಟೆ ಅವ್ನು ಬರ್ತೇನೆ ಶನಿ ಬಾಬುಲ ಲಕ್ಕದೇರಿ ತೋಜಾ ಬಿತ್ತೇನೆ ಸನ್ನಿ ಬಾಬನು ಶನು ಹಾಯ್ ಹಾಯ್ ಎಂತ ಎಂತ ಗುಡ್ ಮಾರ್ನಿಂಗ್ ಬನ್ನಿ ಗೈಸ್ ನಾನು ಯೂಸ್ ಮಾಡ್ಪುನ ವೈಪ್ಸ್ ತುಲೆ ಒಂದು ಲಿಟಲ್ಸ್ ತಕಲ್ನ ಮಸ್ತ್ ಆಫರ್ ಹಿಡ್ತಿದ್ದನು ಮಾತ್ರ ಒಂದು ಆ್ಯಕ್ಚುಲಿ ನೆತ್ತ ಪ್ರೈಸ್ 190 ಆಂಡ ಫ್ಲಿಪ್ಕಾರ್ಟ್ ಹಿಡ್ದಿತ್ತು ನಿಂಗಲು 80 ಒಂದುಂಡು 80 ವೈಪ್ಸ್ ಉಂಡು ಇಂಕ್ಲಿಗೆ ಮೂಜೆಕ್ 290 ರೂಪೀಸ್ ಒಂದು ತೆಗೆದಂಡೆ ಬೋಡುತ್ತಿನ ಲಿಂಕ್ ಆ್ಯಂಡ್ ಡಿಸ್ಕ್ರಿಪ್ಷನ್ ಪಾಡುವೆನತ್ತ ನಿಕ್ಲೆ ಬೋಡುತ್ತಿನ ತೊನ್ನೆ ವೀಲ್ದ ಕ್ಯಾಪ್ 95 ಇರ್ತಲೆ ತಿರ್ಗಾ ಒಂದಿಲ್ಲ ನೆನಪತ್ತೊಂದು ನಮ್ಮ ಒಂಜಿ ಓಮಿನಿಗ್ ಒಂಜಿ ಉಡತೆ ವೀಲ್ ಒಂಚೂರು ಮ್ಯಾಗ್ ವೀಲ್ ಹತ್ತತೆ ಒಂಚೂರು ಬೋರ್ ತೋಜುಂಡು ಅದಕ್ಕೆ ಒಂದೇನೊಂಜಿ ಚಿಕ್ಕದ ಅಡೆಗೆ ಫೇಕ್ ಮ್ಯಾಗ್ ವೀಲ್ದ ಒಂಜಿ ಫೀಲ್ ದೆತ್ತೊಂದು ಗಾಡಿ ಗೈಸ್ ಇತ್ತೆ ಒಂಜಿ ಸಾನಿ ಬಾಬುನಟ್ಟು ಗೊಬ್ಬುದು ಒಣಸು ಮತ್ತ ಆದ್ ಇತ್ತೆ ಬಯ್ಯ ಆಂಡ್ ರಾಜರ್ ಬೈದಿರ್ 3 ಇಯರ್ ನಿಕಲು ರಾಜರ್ ಬೈದಿನ ದಾದನ ಇಂಚಿನ ಒಂದು ಬೀಜ ಬರುತ್ತಿನ ಬಿಡ್ಲೇರು ಮಸ್ತ್ ದಿನ ಲಾಸ್ಟ್ ಗೆ ನೀ ಮ್ಯಾಗಿದ ಒಂಜಿ ರೆಸಿಪಿ ಪಾಡ್ದಿನ ಅಲ್ಲ ರಾಜರ್ ಮಂದಿನ ಅಂಚದ ಈ ಸತಿ ಒಂಜಿ ರೆಸಿಪಿನ ಆಡ್ ಮನ್ಪುಗ ಅಂದ್ ಒಂಜಿ ಫುಡ್ ರಿವ್ಯೂ ಮಸ್ತ್ ಟೈಮ್ ಅಂಡೆ ನೆಕ್ಸ್ಟ್ ಫುಡ್ ರಿವ್ಯೂ ದಾನೆ ಪಾಡುವ ಸೊ ಈ ವಿಡಿಯೋ ಡೆ ಪನಂದಿಲ್ಲ ದಾದ ಫುಡ್ ರಿವ್ಯೂ ಮಾಡ್ಕೊಂಡು ಪನ್ಲೆ ಹೌದು ಪನ್ಲೆ ನಿಕಲೆ ನಾವು ಕಡೆ ಕನಪ ಬಟ್ ಈ ಸತಿ ಒಂದು ಚೂರು ಡಿಫರೆಂಟ್ ಮಾಡ್ಕುವ ಒತ್ತು ಕನ್ನದಿನಿಂದ ಪನ್ಪುಜ ಪ್ಲೇಸ್ ಪನ್ಪೈಕು ರಾತ್ರಿ ಕಿನಿಗೋಲ್ ಕಂದಿನ ಮುಲ್ಕಿಡ್ ಕಂದಿನ ಉಡುಪಿಡ್ ಕಂದಿನ ಒಲ್ತು ಕಂದಿನ ಉಡುಪಿಡ್ ಕಂತ ಬಂದಾಗ ಮತ್ತೆ ಪರಂಗು ಅದು ದೂರ ಆಗ್ಬೋದು ನೆಟನೆ ಲೋಕಲ್ ಹೋಟೆಲ್ ಪುದಾರ್ ಪನ್ಪುಜ ಈ ಸತಿ ಬಟ್ ತಿಂದ್ರೆ ಒಲ್ತ ಎಡ್ಡೆ ಒಂದು ಪನ್ಪ ನಿಕ್ಲು ಗೆಸ್ ಮಾಡ್ತೊಂದ್ಲಿ ಅಂಚೆ ನಿಕ್ಲು ಇನ್ಸ್ಟಾಟ್ ಮೆಸೇಜ್ ಬಾಡ್ರೆ ಅದ ಇಂಕ್ಲು ಪನ್ಪ ಒಲ್ತು ಕಂದಿಗೆ ಅಂಚ ಇತ್ತಿ ಇನ್ನೀತ ರೆಸಿಪಿ ದಾದ ಬಂಡ ಒಂಜಿ ಪನ್ನೀರ್ ಬಿರಿಯಾನಿ ಮನ್ಪುಗ ಅಂದ್ ಒಂಜಿ ಎಣ್ಣೆ ಅಂದೆ ಅಂಚ ಒಂಜಿ ತೂಕ ಈ ಸತಿ ಒಂಜಿ ನಿಕಲ್ನೊಟ್ಟುಗ್ಲ ಶೇರ್ ಮನ್ಪುಗ ಅಂದಾಂಡ್ ಐಕೋಸ್ಕರ ಒಂಜಿ ಮಲ್ಪುಗ ಅಂದಾಂಡ್ ಇದು ರಾಜರಿಗೆ ಕಣ್ಣಂಚು ನಿಗು ತುದುಪ್ಪರು ಅದಂತ ಟಿಮ್ಗೆ ಬರ್ತದೆ ಪಾಡ್ನಿಜಿನ ಚಟ್ಟಿ ಬರುದ ನೀರಲ್ಲಿ 3 ಅಂಡೇದು ಬಾರಿ ಕಾರದ ಅಂಚಿನ ನೀರಿಲ್ಲಿಂಗಳು ಏತು 3 ಜನ 5 ಜನ ಅದೇ ರಾಜರೇ ಅವರ ಮನ್ಪುಗ ಬೊಕ್ಕ ಬೀಟರ್ಡ್ ಬರಿ ಕಷ್ಟ ಆಪುಂಡು ಇತ್ತೆ ನಿಕ್ಲೆಗೆ ಫಸ್ಟ್ ಇಂಗ್ರೀಡಿಯೆಂಟ್ಸ್ ಪನ್ನೊನ್ವೆ ದೆಪಂಡ ಬೊಕ್ಕ ಬೋಯ್ಕ್ ಏತು ಪಾಡುದ ನಿಕ್ಲೆಗೆ ಅಂದಾಜಾವ ದೆಪ ನಾನು ಪಾಡೋನ್ ಪೋಪೆತೆ ಐಕೋಸ್ಕರ ಫಸ್ಟ್ ಗಿತ್ತೆ ಪನ್ನೀರ್ ಒಂಜಿ ಬಿರಿಯಾನಿ ಆಯ್ನದವರ ಒಂಜಿ ಪನ್ನೀರ್ ತುಲೇದ್ ಇದ್ದ ತೊಂದೆ ಬೊಕ್ಕ ಬೀನ್ಸ್ ಕ್ಯಾರೆಟ್ ಫ್ಲವರ್ ಕ್ಯಾಪ್ಸಿಕಮ್ ಬಟಾಣಿ ಬೊಕ್ಕ ಸ್ಪ್ರಿಂಗ್ ಆನಿಯನ್ ಬೊಕ್ಕ ಟೊಮೆಟೊ ಒಂದೆಂದು ತಂದೆ ಅದು ಬೊಕ್ಕ ಮಸಾಲ ಮಲ್ಪ 2 ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಅದು ಬೊಕ್ಕ ಒಂದು ಪುದೀನ ಕೊತ್ತಂಬರಿ ಸೊಪ್ಪು ಒಂದು ಮೂಜಿ ಚಮಚದ ಒಂಜಿ ಮಲ್ತೊಂಡ ಕಡೆ ನಾಂಡ್ ಬೊಕ್ಕ 3 ಮಸಾಲ ತಂದು ಒಂದು ವೆಜ್ ಬಿರಿಯಾನಿ ಮಸಾಲ ಒಂಜಿ ಚಮಚದ ಅಲ್ತ ಬೊಕ್ಕ
ಒಂಚೂರು ಒಂದು ಅರ್ಧ ಚಮಚದಾತ ಗರಂ ಮಸಾಲ ಅಲ್ತು ಬೊಕ್ಕ ಒಂಚೂರು ಕಾಲ್ ಚಮಚದಾತ ಮಂಚೂರು ಪೊಡಿ ಅಲ್ತು ಬೊಕ್ಕ ನೆಟ್ಟ ಒಂಚೂರು ಕೊರಿಯಾಂಡರ್ ಪೌಡರ್ ಇತ್ತಿಜಿ ಅದಕ್ಕೋಸ್ಕರ ಒಂಚೂರು ಕುಟ್ಟುದು ಮಂತೊನ್ನಿ ಒಂಚೂರು ಅವಲ ಒಂಜಿ ಟೇಬಲ್ ಸ್ಪೂನ್ ದಾತ ಅವ ಬೊಕ್ಕ ಒಂದು ಫುಲ್ ಗರಂ ಮಸಾಲ ನಮಕ್ ಒಗ್ಗರಣೆಗೆ ಬೊಕ್ಕ ದಂಡು ಮೂಲು ತುಪ್ಪ ಉಂಡುದಿಲ್ಲ ತುಪ್ಪ ಬೀಜ ದ್ರಾಕ್ಷಿ ಅದ್ ಬೊಕ್ಕ ಒಂದು ಒಂದೆರಡು ಲೋಟದಾತ ರೈಸ್ ಬಾಸ್ಮತಿ ರೈಸ್ ತಂದೆ ಒಂಚೂರು ನೆನೆಯರ ಪಾಡ್ದೆ ಅತ್ತೆ ಅಕ್ಕ ಒಂಜಿ ಕಾಲ್ ಕಪ್ ಒಂಚೂರು ಕೊಜ್ಜೆಪ್ಪು ಇತ್ತು ಬೋಡು ಅಲ್ತು ಬೊಕ್ಕ ಮೂಲು ಸಾರಿ ನೀರುಳ್ಳಿ ಉಂಡತಿ ಮೂಲು ರೆಡ್ ನೀರುಳ್ಳಿ ಒಗ್ಗರಣೆಗೆ ಅಲ್ತು ಬೊಕ್ಕ ಮೂಲಂಜಿ ರೆಡ್ ನೀರುಳ್ಳಿ ದಾತ ಏನು ಫ್ರೈ ಮಂತ್ ದೀವ ನೋಡು ನಮಕ್ ಪಾಡ್ರೆ ಆಯ್ತಾ ಮಿತ್ತಗೆ ಅದಕ್ಕೋಸ್ಕರ ಒಂದೊಂಚೂರು ಫ್ರೈ ಒಂದುಂಡು ಮೂಲು ಫ್ರೈ ಆವಡ್ ಬಂದ್ಬಿಡ್ತೆ ಅಂತ ಲಾಸ್ಟ್ ಬಂದೈತೆ ಒಂಜಿ ಫಾಸ್ಟ್ ಫಾರ್ವರ್ಡ್ ಎಂಚ ಬಿರಿಯಾನಿ ಆಪನೊಂದು ತೂಕ ಪನ್ನೀರ್ ಬಿರಿಯಾನಿ ಒಂಜಿ ಬೇರೆ ದೀತಂಡು ತಂಜಿ ಪೇಪಿನ ಮಾತ್ರ ಬಾಕಿ ರಡ್ಡು ಸಿಟಿ ಆವ ನೋಡು ಅದಕ್ಕೋಸ್ಕರ ಖಾತೊಂದುಲ್ಲ ಅಲ್ತ ಬೊಕ್ಕ ನೀರುಳ್ಳಿ ಬೊಕ್ಕ ನಮ್ಮ ಒಂದು ಎಂಚಿನ ಬೀಜ ದ್ರಾಕ್ಷಿ ಒಂಜಿ ಪಾಡ್ದು ಬೊಕ್ಕ ಒಂದು ತಿಂದಾಂಡ್ ರಿವ್ಯೂ ಮಂತ್ ಬರ್ಪಂಡೇರು ರಿವ್ಯೂ ಒಂಜಿ ಮಂತ್ ನಿಕುಲ್ಲ ಬಲೆ ಒಂಜಿ ತಿನ್ನಿ ಒಂಜಿ ಪನ್ನೀರ್ ಬಿರಿಯಾನಿ ಎಂಚಾತನಂದು ಪನ್ಲೆ ನಿಕುಲ್ಲ ಟ್ರೈ ಮಂತ್ಲಿ 5 ಮುಸುರು ತಿನ್ನೋನ್ಗ ಅತಿ ಒಂಜಿ ತುಲೆ ಮೂಲುಂಡು ನಮ್ಮ ಬಿರಿಯಾನಿ ಶಾನಿ ಬಾಬಾ ಶಾನಿ ಬಾಬಾ ಗೊಂತೆ ಕೊರ್ಕ ಅಂಚಾರು ತಿಂತೀರ ಅಂತೆ ಈ ಕ್ಯಾಪ್ ಮಾತ್ರ ತಿಕ್ಕಾದಾಂಡ್ ರಾಜರಿಗೆ ಜಪ್ಪರಿ ಉಂಡಿಗಿತ್ತೆ ಅಂತ ಮಧ್ಯಾಹ್ನ ರಡ್ಮೂಜಿ ವೀಕ್ ವಿಡಿಯೋಸ್ ಕಮ್ಮಿ ಬರೋಂದುಪ್ಪು
ದಾಯ ಪಂಡ ಒಂತ ಸಮಯ ಮೆರುಗು ಹುಷಾರಿಜ್ಜಾಂಡು ನನ್ನ ಮೋನೆ ತೂದು ಗೊತ್ತಾವು ನಿಕ್ಲಿಗೆ ಎಂಕ್ಲು ಒಂಚೂರು ಹುಷಾರಿಜ್ಜಿ ಅಂಚ ಅಂತ ವಿಡಿಯೋಸ್ ಪೂರ ಕಮ್ಮಿ ಬರೋದು ಆಲ್ಮೋಸ್ಟ್ ಕರೆಕ್ಟ್ ಆನು ನನ್ನ ಕರೆಕ್ಟ್ ಆಪುಂಡು ತೂಕೆ ವಿಡಿಯೋಸ್ ಪೂರ ಕರೆಕ್ಟ್ ಬರ್ಬೋದು ಕೋಡ ಬರೋಡುತ್ತಿನ ಒಂದು ದಿನ ಕೋಡ ಬರೋಡುತ್ತಿನ ವಿಡಿಯೋ ಇನ್ನಿ ಬರೋದುಂಡು ಅಂಚ ರಾಜರೇನು ಮಂಪುಗತಿ ನಾನು ಸರಿ ಗೈಸ್ ಎಂಕಲ್ನ ಒಂಜಿ ಇಂಥ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ಲ ಮನ್ಪ್ಲೆ ನನ್ನ ನೆಕ್ಸ್ಟ್ ಒಂಜಿ ಹೊಸ ವ್ಲಾಗ್ ಬರ್ಪ ಹತ್ತರಟ ಬಾಯ್.